ತುಳುವೆರ್ನ ಬಡವುದ ಬದುಕಿಡು ಬಂಗದ ಬದುಕಿಡು ಅಕುಲು ಇನಿತ್ತ ಲೆಕ್ಕ ನಮ್ಮ ವೈಟ್ ಕಾಲರ್ ಜಾಬ್ಡು ಬದುಕುದಿನಂಚಿನ ಬದುಕತ್ತು ಕೃಷಿ ಬದುಕದ ಒಟ್ಟುಗು ಇಂಚಿನ ಮಾತ ಬೇಲೆಲುಲ್ಲ ಅವೇನು ಮಲ್ತೊಂದು ಬದುಕದಿ ನಾವು ತುಳುವೇರೆ ಬದುಕು. ಡಾಕ್ಟರ್ ವಾಮನ್ ನಂದ ಅವರ್ರೆನ ಒಂಜಿ ಪದೊಟ್ಟು ಆರೊಂಜಿ ಪಾತೆರ ಪನ್ಪೇರು ಆ ಬಡವು ಪಂಡ ಎಂಚೊಪ್ಪುಡು ನಮ್ಮ ಮಲ್ಪುನಂಚಿನ ಬೇಲೆಡೆ ಆ ಬಡವುದ ಸೊರನು ತೂತಿನೇನು ಡಾಕ್ಟರ್ ವಾಮನ್ ನಂದ ಅವರು ಇಂಚ ಪನ್ಪೇರು. ಬೆರಿಕ್ ಪಾಡ್ದು ಡೋಲು ಪತದು ಕೈಟ್ ಕೋಲು ಬೊಟುದು ತುಯ್ಯೆಗೆ ಅವಲು ಬೊಟುದು ತುಯ್ಯೆಗೆ ಬಂಗಾಡಿಗೆ ಪೋತುಂಡ ಬಂಜರುಂತೊಲಿ ಬಂಗಾಡಿಗೆ ಪೋತುಂಡ ಬಂಜಾರುಂತೊಲಿ ಪನೊಂದು ಲಾಪಿದಡಿಯೇ ಪಂಡೊಂದು ಲಾಪಿದಡಿಯೇ ಬೆರಿಕ್ ಪಾಡ್ದು ಡೋಲು ಪತದು ಕೈಟ್ ಕೋಲು ಬೊಟುದು ತುಯ್ಯೆಗೆ ಅವಲು ಬೊಟುದು ತುಯ್ಯೆಗೆ ಬೆಂದಾಂಡುಣ್ಬಾ ಆ ಬೆಂದಾಂಡುಣ್ಬಾ ಬೇತೆ ನೊಂಜಿ ಸೊರುನು ದೆತ್ತದು ಕೊರುಂಡು ದೋಲು ಬೇತೆ ನೊಂಜಿ ಸೊರುನು ದೆತ್ತದು ಕೊರುಂಡು ದೋಲು ಪಂಡ ಈ ಪಾತೆರ ಮುಲ್ಪ ಈ ಪದನು ಏನ್ ದಾಯ ಪಂಡೆ ಅನ್ಪನಾಗ ಆ ಡೋಲುದ ಸೊರ ದಾದ ಪಂಡೆ ಬೆಂದಡ ಉಣ್ಬಾ ಬೆಂದಡ ಉಣ್ಬಾ ಅಂದು. ದುಂಬುದ ಕಾಲೋಡು ಪುಂಡಿ ಅರಿನ ಬೇಯ್ಪಾದ ತೆಲಿಪರ್ಪಿನಂಚಿನ ಕಾಲೋಡು ಒಂಜಿ ಪುಂಡಿ ನುಪ್ಪುಗು ಬೋಡಾದು ಒಂಜಿ ಗಂಜಿ ತೆಲಿಕ್ಕು ಬೋಡಾದು ವಾವಾ ಬೇಲೆನು ಮಲ್ತೊಂದು ನಮ್ಮ ಹಿರಿಯರು ಬದುಕದೇರು ಪನ್ಪಿನವು ನಮ್ಮ ಪಾಡ್ದನ ಲೋಕ ತೋಣುಂದಾಂಡ ನಮ್ಮ ತುಳುನಾಡದ ಚರಿತ್ರೆ ತೂಂಡ ನಂಗೆ ತೆರಿಯುಂಡು. ಕಾಡುಗುಡ್ಡೆಲೆಡಿ ಎಂಚ ಬದುಕದೇರು ಪನ್ಪಿನೆನ್ನ ನಮ್ಮ ಚರಿತ್ರೆ ಆ ಪಾಡ್ದನೋಲು ಪನ್ಪ. ಇನಿ ಪಜೆ ಬೊಕ್ಕ ಪರಾಕ್ ಪಜೆ ಪರಾಕ್ ಪನ್ಪಿನಂಚಿನ ಆ ಪಟ್ಟಾಂಗದ ವಿಷಯ ನಮ್ಮ ದಿವೋನ್ರೆ ದಾದ ಕಾರಣ ಅಂದು ಪನ್ನಾಗ ದುಂಬು ನಮ್ಮ ಕರಮಲ್ಪು ನೆಡ್ದು ಪತಿನ ಮುರ್ತೆ ಮೂರು ನೆಡ್ದು ಪತಿನ ಮೀನು ಪತ್ತು ನೆಡ್ದು ಪತಿನ ಅತ್ತಡ ಕಾಡಿಡು ವಾವಾ ರೀತಿದ ಬೇಲೆ ಮಲ್ಪು ನೆಡ್ದು ಪತಿನ ಬುಟ್ಟಿ ಆ ಬಟ್ಟಿ ಕುರುವೆ ಮುಡುಪಿ ನೆಡ್ದು ಪತಿನ ಪಜೆ ಮುಡೆವುನ ಮುಟ್ಟ ಒವೇ ಒಂಜಿ ಬೇಲೆ ಇಡಲ ತುಳುವೆರು ಪಿರಾಜಾರ್ದಿನ ಕುಲತ್ತು. ಆ ಬಂಜಿದ ಕಾಲೇಸನ ದೆಪ್ಪರೆ ಬೋಡಾದು ಅಕುಲು ಆ ಅಕಲ್ನ ಕರಕುಶಲ ಕಲೆ ಎಂದು ನಮ್ಮ ಪನ್ಪೈಕ್ ಆ ಕೈತ ಚಲಾಕಡು ಅಕುಲು ಬೇಲೆ ಮಲ್ತೊಂದು ಬೈದಿನ ಅಕುಲು ಅಂಚ ಇನಿ ನಮ್ಮ ಪಟ್ಟಾಂಗದ ಕಟ್ಟೆಡು ಪಜೆ ಪಜೆ ಪಂಡದಾದ ದುಂಬುದ ಕಾಲೋಡು ಇನಿತ್ತ ಲೆಕ್ಕ ಹಾಸಿಗೆ ಮತ ಇತ್ತಜಿ ಆ ಪಜೆ ಇತ್ತಿನಾತೇ ನಮ್ಮ ಕಾರ್ ನೀಡೋಡು ಪನ್ಪಿನಂಚಿನ ಗಾದೆದ ಲೆಕ್ಕ ಅಕುಲು ಮುಂಡೆವುದ ಒಲಿನ ಅವಿನ ಬೇಯ್ಪಾದು ನುಂಗಾದು ಆಯ್ತ ಮುಳ್ಳುದೆತ್ತದು ಐಟ್ ಇನಿ ನಮ್ಮ ಮೂಡೆ ಮಲ್ಪುನಗ ಮಾತ್ರ ಮುಂಡೆವುದ ಒಲಿತ ನಂಗೆ ನೆನಪಾಪುಂಡು. ಆನಿದ ಕಾಲೋಡು ಐಟ್ ಪಜೆ ಮುಡೆತಿನಂಚಿನ ತಕ್ಕಣ ಮಲ್ದಿನಂಚಿನ ಉರಿ ಜೆಪ್ಪುನ ಪಜೆ ಮಲ್ದಿನ ಇರುವೆರು ಜೆಪ್ಪುನ ಪಜೆ ಮಲ್ದಿನ ಬೇತೆ ಬೇತೆ ರೀತಿದ ಆ ಪಜೆಟ್ ಆ ಮಲ್ತೊಂದಿತ್ತಿನಂಚಿನ ಆ ಬೇಲೆಲೆಡು ಅಕುಲು ಬದುಕೊಂದಿತ್ತೇರು. ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ವಿಶೇಷವಾದ ಆ doctor Y N ಶೆಟ್ರು ಈ ಒಂಜಿ ಪಜೆ ಪರಾಕ್ ಪನ್ಪಿನ ವಿಷಯನು ಕೊಡ್ತೇರು. ಐಕ್ ತಕ್ಕ ಆರು ಐತ ಒಂಜಿ ಕಲಾವಿದನಲ್ಲಿ ತೊಂದು ಬೈದೇರು. ನಮ್ಮ ಪಡುಬಿದ್ರಿ ಕಲ್ಲಟ್ಟೆದ ಆ ಸುರೇಶ್ ಕಲ್ಲಟ್ಟೆ ಇನಿ ನಮ್ಮೊಟ್ಟುಗು ಬಿನ್ನಾದಿಗೇಡುಲ್ಲೇರು. ಆರು ಆ ಗೊಡ್ಡ ಸಮುದಾಯಗೂ ಸೇರ್ದಿನಾರು ಮೊಗೇರ ಸಮುದಾಯಗೂ ಸೇರ್ದಿನಾರು ಆರ್ನ ಅಪ್ಪೆ ಅಮ್ಮನ ಕಾಲೋಡ್ದು ಇಂಚಿ ಅಕಲ್ನ ಒಟ್ಟುಗು ಆ ಪಜೆಮುಡೆಪಿನಂಚಿನ ಬೇಲೆನೇ ಮಲ್ತೊಂದು ಆ ಮಲ್ಲೆ ಆತಿನಾರು. ಅಂಡ ಇನಿ ಆರು ಒಂಜಿ ಕಲಾವಿದೆ ಆದು ಯಕ್ಷಗಾನ ಕಲಾವಿದೆ ಆದು ತಾಳಮದ್ದಳದ ಕಲಾವಿದೆ ಆದು ಅತ್ತಡ ಬೇತೆ ಬೇತೆ ರೀತಿಡು ಮದುಮಲೆಗೆ ಜಲ್ಲಿ ಪಾಡ್ ನೆಡ್ದು ಪತಿನ ಜೋಕುಲೆಗೆ ಮೇಕಪ್ ಮಲ್ಪು ನೆಡ್ದು ಪತಿನ ಮಾತ ರೀತಿದ ಬೇಲೆನು ಮಲ್ಪುನಂಚಿನ ಒಂಜಿ ಒಂಜಿ ಬುದ್ಧಿವಂತಿಕೆ ಆರಡ ಅತ್ತಡ ಕಲಾ ಕೌಶಲ್ಯ ಆರಡ ಸುರೇಶಣ್ಣಡ ಉಂಡು. ಅಂಚಿತ್ತಿನ ಒರಿ ವಿಶಿಷ್ಟ ಕಲಾವಿದನ್ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಭಿನ್ನನ್ ಇನಿ ನಮ್ಮ ಪಟ್ಟಾಂಗದ ಕಟ್ಟೆಗೆ ತೊಂದು ಬೈದೇರು doctor Y N ಶೆಟ್ರು. ಆರ್ನ ಅಲ್ಮಗಳು ಎಂಚಿನ ದಾಯಗಿಂದು ಕೇಂಡ ಒಂಜಿ ನರಮಾನ್ಯಡ ಒಂಜಿ ಗಂಟೆ ಪಾತೇರ್ನಂಡ 10 ಪುಸ್ತಕ ಓದಿನಂಚಿನ ಅನುಭವ ನಂಕ ತಿಕ್ಕೊಂಡು ಅಂಚಿತ್ತಿನ ಜಾನಪದ ಲೋಕದ ಉಲ ಹಿಡ್ದು ಬೈದಿನಂಚಿನ ಆರ್ನ ಅಲ್ಮಗುನು ನಮ್ಮ ದೆತೊಂಡ್ರೆ ಬೋಡಾದ ಇನಿ ಅರೇನು ಪಟ್ಟಾಂಗದ ಕಟ್ಟೆಡು ಅರೆ ನೀನಿ ನಮ್ಮ ಮನಾದಿಗೆಡು ಕುಲ್ಲಾದ ಅಂಚಿತ್ತಿನ ಸುರೇಶ್ ಕಲ್ಲಟ್ಟೇನು ಮೋಕೆಡಿಯಾನು ಎದುಕೊನೊಂದು Doctor Y N ಶೆಟ್ರೆಡ್ದು ಇನಿತ್ತ ಈ ವಿಷಯವನ್ನು ಸುರು ಮಲ್ಪುಗ ದಾಯ ಪನ್ನಗ ಎತೋ ನಮ್ಮ ಜೋಕ್ಲೆಗ್ ಪಜೆ ಬಂಡದಾದ ಅಂದು ಗೊತ್ತುಪ್ಪಂದು ಆಯ್ತ ಪರಾಕ್ ಎಂಚಿನ ಅಂದು ಗೊತ್ತುಪ್ಪಂದು ಅಂಚ ಅದು ಒಂದು ಬಾರಿ ಒಂಜಿ ಸೂಕ್ಷ್ಮವಾಯಿನಂಚಿನ ವಿಷಯ. ಒಂಜಿ ಕಾಲೋಡು ಆ ನಮ್ಮ ನಮ್ಮ ಜೈದಿನಂಚಿನ ಪಜೆಯವು ಒಂಜಿ ಕಾಲೋಡು ಜೈದಿನಂಚಿನ ತಕ್ಕನ ಬಾಲೆ ಪಡಿಕೆ ಮೈತದು ಆ ತಕ್ಕನನು ಆ ಬದಲು ಮಲ್ತದು ಅವೇನು ದೆಕ್ಕದು ಪಾಡೊಂದಿತ್ತಿನಂಚಿನ ಅಪ್ಪೆಲ್ಲು ನಮ್ಮಡ ತೊಟ್ಟಿಲ್ಗೆ ಪಾಡೊಂದಿತ್ತಿನ ಕುಲುಲ್ಲೇರು ಅಂಚಿತ್ತಿನ ನಮ್ಮ ಬದುಕಿಗೆ ರೂಪ ಕೊಡ್ತಿನಂಚಿನ ಬಾಲೆನು ಮಲ್ಲೆ ಮಲ್ದಿನಂಚಿನ ಆ ಪಜೆತ್ತ ಪರಾಕ್ ದಾದ ಡಾಕ್ಟ್ರೇ. ಇನಿ ಕರೆದು ಪೋಪಿನಂಚಿನ ಮದತ್ ಪೋಪಿನಂಚಿನ ವಿಚಾರಗಳನ್ನು ನಮ್ಮ ಜನಮಾನಸకు ತೆರಿಪಾಡು ಅನ್ಪುನ ಉದ್ದೇಶದ ಒಂದು ಈ ಪಜಲ ಒಂಜಿ ಇತ್ತೆ ಕರಿದು ಪೋತನಂಚಿನ ಒಂಜಿ ಅವೇನು ಮುಡೆಪಿನ ಇಜ್ಜಿ ವೈಟ್ ಮಲ್ಪುನ ಮಲ್ಪುನ ಗೇನ ನಮ್ಮ ಜೋಕ್ಲೆಗ್ ಸಮೇತ ಇಜ್ಜಿ ಅಂಚಿನ ಈ ಪಜೆ ಪನ್ಪುನವು ಒಂಜಿ ಕಡೆ ಜಪ್ಪರೆಗೆ ಉಂತರೆಗೆ ಈ ಕೆಲವು ಸರಿ ಈ ಬಸ್ ತಕಲು ಒಂಜಿ ಲಡಾಯಿ ಮಲ್ಪುಂಡ ಪಜೆ ಪಾಡಿ ಪಜೆ ಪಾಡಿ ವನ್ನ ಒಕ್ಕೆ ಪೋಪುಜೆ ಪೋಪುಜೆ ಅರ್ಥ ಆರು ಒಂಜಿ ಮಸ್ತ್ ಸಮಯದ ಒಂಜಿ ಪಜೆಟ್ ನೆಗರೊಂದು ನೆಗರೊಂದುಲ್ಲೇರು ನೆಲಡ್ದು ಪಜೆಕ್ ಪಜೆ ಹಿಡ್ದು ನೆಲಕ್ಕೆ ಇಂಚಿನ ಗಾದೆ ಅಂಚಿನ ಮಾತ ಎಂಚ ಉಲ್ಲರಿ ಅಂದಕ್ಕೆ ಅನ್ನಗ ಇಂಚಿನ ಪನ್ಪಿನಿ ಪಜೆ ಹಿಡ್ದು ನೆಲಕ್ಕೆ ನೆಲ ಹಿಡ್ದು ಪಜೆಕ್ ಅಂಚಿನ ಆ ಪಜೆತ್ತ ವಿಚಾರವನ್ನು ಮಸ್ತ್ ವಿಷಯಲು ಮಾತ ಉಂಡು. ಅಂಚ ಕಡೀರ್ದ ಒಂಜಿ ಲೆಪ್ಪು ಬರೋದುಂಡು. ಹಲೋ ಹಲೋ ನಮಸ್ಕಾರ ಮುಜ್ಜನಕ್ಕಲ ಜಯಂತಿ ಅಕ್ಕನ ಪಜೆ ಪನ್ನಾಗ ಬಾರಿ ಪಕ್ಕ ಫೋನ್ ತಿಕ್ಕುಡ ಅಂತೆ ಪಂಡ ಇಂಜಿನ ಗೊತ್ತುಂಡೆ ಅವು ಪಜೆ ಪನ್ನಾಗ ಹಿಂಗ ಪಕ್ಕ ತರಕ್ಕೆ ಪೋಂಡು ದುಂಬುದ ದಯಪಂಡ ಆ ಪಜೆಯನ್ನ ಅಯ್ಯನ ಪಲಿ ಮೊಡೆ ಒಂದಿತ್ತು ಪಜೆ ಮೊಡೆ ಒಂದಿತ್ತೇರು ಮುಂಡೆವುದ ಒಲಿ ಮುಂಡೆವುದ ಒಲಿನ ಕಾಂತದ ಐತೊಂಜಿ ಕುತ್ತುಗೋಲು ಐತೊಂಜಿ ಮೂಜಿ ಮೇಯ್ತ ಮುಳ್ಳು ದೆಪ್ಪುನ ಕುತ್ತುಗೋಲು ಬೊಕ್ಕೊಂಜಿ ಅವೊಂಜಿ ಒಲಿನ ತಿಗುಪ್ಪುನ ಆಯ್ತ ಪೂರ ನರ ನರ ಇತ್ತೆ ಸುರೇಶ್ ಅಣ್ಣೆ ಪನರೆ ಉಲ್ಲೇರಿ ಇರ್ ಪನ್ನೆ ಇರ್ನ ಪಜೆ ಪನ್ಲೆ ಎನ್ನ ಪಜೆ ಅವೇ ಪನ್ಪಿನಿ ಒರಿ ಒಂಜಿ ಒರಿ ಜೆಪ್ಪುನ ಪಜೆ ರಡ್ಡು ಜನ ಜೆಪ್ಪುನ ಪಜೆ ದುಂಬು ಅವು ಅಂಚತ್ತನು ಬೊಕ್ಕ ಆ ಪಜೆ ಇಟ್ಟುಂಡತೆ ನಿಜಾದ್ ಪನ್ಪೆ ನಾನು ಅವನು ಕನೊಟ್ಟೆ ತೂಡ ಆ ಪಜೆನು ಆ ಪಜೆತ್ತ ಒಂಜಿ ಪೊರ್ಲು ಅವನೊಂಜಿ ಅರ್ಧದ ಬೊಕ್ಕ ದುಂಬು ಒಂಜಿ ತಾಗುಲೆ ಎತ್ತನತೆ ಅಪಗ ತಾಗುಲೆ ತೂ ಚಿನ್ನ ದೊಂಬುಡು ವಾಡ್ನು ದೊಂಬುಡು ಬಾರ್ದು ಕುಡ್ತದು ಬೊಟ್ಟು ನಾಯ್ಕ್ ಅತೆ ಕುಡ್ತದು ಬೊಟ್ಟು ನಾಗ ಇರ್ನ ತಾಗುಲೆ ಎತ್ತಿನ ಪೂರ ಬರ್ಪುಂಪಿದಾಯ್ ಅತ್ತಕ್ಕ ರಾತ್ರಿ ನಡೀರಿಗೆ ಚಿಮಿನಿ ಪೊತ್ತಾದು ತಗುಲೆ ತೊಯ್ದಿನ ಎಂಕ್ ಇತ್ತೆಲ್ಲ ನೆನಪಾಪುಂಡು. ಅವ್ ಎಂಕಲ ಉಂಡು ದಯಪಂಡ ಉಂಡತೆ ಆ ತಗುಲೇನು ನಂಗೆ ತುಚ್ಚಿನ ಗಂಡತೆ ಹೌದು ನಮ್ಮ ಮಣ್ಣದ ಗೋಡೆ ಎತ್ತ ಆ ಗೋಡೆದೆಲ್ಲ ಕುಲ್ಲುಣತೆ ಅಂದ ಅಂದ ಗೋಡೆ ಎಡ್ಲ ಕುಲ್ಲು ಅಂದ ಆ ಪಜೇನು ನಿಜ ಅದು ಅನ್ಪೆ ಆ ಪಜೇನು ಎನ್ನುಂಡಂಡತೆ ಎಂಕ್ ಇತ್ತೆಲ್ಲ ಬಾರಿ ಖುಷಿ ಅಣ್ಣ ಆ ಪಜೆತ್ತ ಎಚ್ಚ ಪೊರ್ತುದ ಎತ್ತಂಡ ಡಾಕ್ಟರ್ ಬನ್ಯಾಲ್ಕ ಪಜೆ ಪಜೆ ಮದುಮೆ ಗೊತ್ತುಂಡೆ ಪಜೆ ಮದುಮೆ ಪಜೆ ಮದಿಮೆ ಪಜೆ ಮದಿಮೆ ಗೊತ್ತುಚ್ಚಿ ಅಣ್ಣ ನಿಜ ಪಜೆ ಮದಿಮೆ ಮದ್ಮೆದ ಸುರುತ ದಿನ ತಾನಿ ಪಜೆಕ್ ಒಂಜಿ ಮದಿಮೆ ಮಲ್ಪರಂಡು ಮಗಲ್ನ ಮದಿಮೆಯನ ಬೆರಿಕ ಐಕ್ ನಿಷೇಕ ಪ್ರಸ್ತ ಮಾತ ಪನ್ಪೆ ಐಕ್ ಒಂಜಿ ಪೂಜೆ ಮಾತ ಉಂಡು ವೈದಿಕ ಐಕ್ ಪೂಜೆ ಗೀಜೆ ಮಾತ ಅಂದು ಸುರುತ ಮದಿಮಾಲ್ ಪೋಪಿನಾನಿ ಮಾಮಿಸಿಕೆ ತಾನಿ ಪಜೆತ್ತ ಪಜೆ ವಾಡು ಒಂಜಿ ಉಂಡದು ಪಜೆ ಪಾಡ್ನೆ ಮಾತ ಇನಾಮ್ ಕರೋಡು ಅಂದಂದು ದಿಯರನ್ನು ಪಜೆ ಬಾಡ್ರೆ ಮೈತಿ ದಿಯ ಏರ ಬರ್ಪಿನತ್ತ ಅಂಚ ಅತ ದುಂಬು ಬಿನ್ನೇರ್ ಪುರ ಪೋಂಡ ಅಲ್ಲದೆ ಬಿನ್ನೇರ್ ಬತ್ತೇರ್ದೆ ಪಜೆ ಬಾಡ್ಲೆಂದೆ ಪನ್ಪಿನತ್ತ ಬೊಕ ಇಂಜಿನ ಅವು ಪಜೆ ಬಾಡ್ಲೆಂದೆ ಪೂರೇಕ್ಲ ಪಜೆನೆ ಆವಕ್ಕ ತೂಕ ಬೊಕ್ಕನ ಕುಡಾರ ಪಾತೆರ್ಗ ಸೊಲ್ಮೇಲ ಅವೇ ಇತ್ತೆ ನಮ ಪಾತೆರುಡಾಯಿನ ದಾದ ಅಂದಕೇಂಡ ಸುರೇಶ್ ಅಣ್ಣೆ ಸುರುಮಲ್ಪೋಡು ದುಂಬುದ ಆರ್ನ ಆ ಬಾಲ್ಯದ ಕಾಲೋಡು ಎಲ್ಲಿ ಉಪ್ಪುನಾಗ ಅಪ್ಪೆನ ಒಟ್ಟುಗೋ ಆ ಪಜೆತ್ತ ಬೇಲೆನು ಎಂಚ ಆರು ಸುರು ಮಲ್ತೇರಿ ಅರ್ನನೆ ಪಾತೆರಡು ಪನ್ನಡ ಸುರೇಶ್ ಅಣ್ಣ. ಯಾನು 10 12 ವರ್ಷ ಆನಾಗ ಅಪ್ಪನೊಟ್ಟಿಗೂ ಒಲಿக்கு ಪೋದು ಅವಳು ಏನ ಅಮ್ಮ ಪನ್ಪಿನ ಅಮ್ಮ ಅಂದು ಒಲಿ ಕುತ್ತುದು ಅವಳ ಓ ತುಳು ಮುಂಡೆದ ಒಲಿ ತುಳು ಮುಂಡೆದ ಇತ್ತೆ 4-5 ಬಗೆತ ಮುಂಡೆ ಉಂಡು ಎಂಕಲೆ ತುಳು ಮುಂಡೆದ ಒಲಿ ಅಲೆ ಅವಳು ಅಂದು ತುಳು ಮುಂಡೆದ ಒಲಿ ಬಾವು ಬಾರಿ ಗಟ್ಟಿ ಪಜೆ ಬೇಲೆ ಪಗೆಲ್ಡು ಬೇಲೆ ಬೆಣ್ಣದು ಬತ್ತೊಂದು ಒಂಜಿ ಪಾಸುಡು ಪಜೆ ಪಾಸುಡು ಪರಿಣಾಮ ಅಂಡಜ್ಜಿ ಬಾರಿ ಸೋದ ನಿದ್ರೆ ಬರ್ಪುಂಡು ಬೊಕ್ಕ ಸಂಪು ಆಯ್ತಾತ್ ಮಲ್ಲ ಒಂಜೊಂದು ಅಂಚ ಈ ಅವಳು ಮುಂಡೆದ ಒಲಿ ಕೊತ್ತಿನ ಅವೇನು ಕತ್ತಿಡು ಬರ್ತದೆ ಒಂದು ಮುಂಡೆದ ಒಲಿ ಕೂತ್ಪುನ್ ಕತ್ತಿ ತೋಡಂಕಡು ಉದ್ದದ ಕತ್ತಿ ತೋಡಂಕಡು ಬೊಕ್ಕ ಅವೇನು ಕನ್ ಮಿತ್ತು ಕಂತದ್ದು ನೀರು ಒಂದು ಅಂತದ್ದು ಕತ್ತದೊಡಂಕಡು ಕುತ್ತುದು ಮಿತ್ತು ಕಂತದ್ದು ಅವೇನು ಕತ್ತಿಡು ಬರ್ತದ್ದು ಅವೇನು ಕಟ್ಟ ಕಟ್ಟದು ಐಕ್ ಪೈಕ್ ಪಾರ್ದು ಪೈಕ್ ಬಂಡ ಒಂದಿಟ್ಟು ಒಲಿಟೆ ಮಲ್ತಿನ ಪೈಕ್ ಬಂದು ಮುಳ್ಳು ಕಂತುನೆ ಹೈಡ್ಬೇಕ ಇಲ್ಲ ಕಂತಿನ ಇಡ್ಬೇಕ ಪಜ್ಜಿಡೆ ಬೆರಿತ ಮುಳ್ಳು ಲಕ್ಕ ಅದು ಅವು ಬಿಸತಿಡು ಜಿನ ಕತ್ತಿಡು ಬೆರಿತ ಮುಳ್ಳು ಲಕ್ಕ ಅದು ದೊಂಬುಡು ಪಾಡ್ದು ಈರೆತ್ತವಳು ಬೆರಿತ ಮುಳ್ಳು ಲಕ್ಕ ಅದು ಐಡ್ಬೇಕ ಅವು ಒಂಜಿ ವಾರ ನುಂಗೋಡವು ನುಂಗುದು ಅವೇನು ಕೂಡ ಆಯ್ತ ರಡ್ಡು ಮಾರ್ಗಿಲ್ದ ರಡ್ಡು ಆರುತ್ತ ಮುಳ್ಳುಗೆತ್ತದು ಅವೇನು ಮಡಿ ಮಲ್ಪೋಡು ಮಡಿ ಮಲ್ಪಂಡು ಪಂಡ ಆಯ್ತ ಚಂದ್ರಿಕೆ ಪನ್ಪಿನ ಅಂದ ತುಕ ಒಂಜಿ ಲೆಪ್ಪುಂಡು ಹಲೋ ಚಂದ್ರಿಕೆ ಅಣ್ಣ ಸೊಲ್ಮೇಲು ಡಿಕೊನ್ನೇರು ತುಲೆ ಇನಿ ಪಜೆ ಪರಾಕ್ ಅಂದ್ ಬಾರಿ ಖುಷಿ ಆಂಡ್ ಪಜೆ ಪರಾಕ್ ಬಂದಕ್ಕೆ ದುಂಬುದ ನೆನಪತ್ತಂడి ಈರ್ ಪಜೆಟ್ ಜೇದಿನಾರತ್ತ ಅಂದ ಅಂದ್ ಆಯ್ತಾ ಬಂಗ ಮಸ್ತುಂಡು ಆ ಪಜೆ ಮಲ್ಪೋಟ ಅಂದ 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 ತೂಕ ಆಯ್ತಾ ಆಯ್ತಾ ಬಂಗದ ವಿಷಯಡು ಸುರೇಶ್ ಅಣ್ಣಿತ್ತ ಇನಿ ದಿಂಜ ನಂಗೆ ಮಾಹಿತಿ ಕೊರ್ರೆಲ್ಲೇರೆ ಅರೆಗೊಂಚೂರು ಪೊರ್ತು ಕೊರ್ಕನ ಮಾವೇ ಆರ್ ಪನ್ನಡು ಪನ್ಲೆ ಪನ್ಲೆ ಅವೇ ರಡ್ಡು ಅರುತ್ತಲ ಮುಳ್ಳು ಕಲೆ ಕಲೆ ನೀಡ್ಬೇಕು ಅವೇನು ಮಡಿ ಮಲ್ಪುಂಡು ಮಡಿ ಮಲ್ಪು ಪಣ್ಣಕ ಚಂದ್ರಿಕೆ ಮಲ್ಪುಂಡು ಚಂದ್ರಿಕೆ ಚಂದ್ರಿಕೆ ಒಂದು ಚಂದ್ರಿಕೆ ಚಂದ್ರಿಕೆ ಒಂದಿಂಚ ಮಲ್ಲ ಮಲ್ಪರ ಮಲ್ಲ ಒಂದು ಮಲ್ಲ ಆಪುಂಡು ಮಲ್ಲ ಆಪುಂಡು ಸುತ್ತು ಒಂದಕ್ಕೆ ಚಂದ್ರಿಕೆ ಅನ್ಪಿ ಮೂಡೆ ಮಲ್ಪುನಾಲ ಚಂದ್ರಿಕೆ ಮಲ್ಪುಂಡ ಚಂದ್ರಿಕೆ ಮಲ್ಪುಂಡು ಐಡ್ಬಕ್ಕ ಉನೇನು ಕೂಡ ನೀರುಡು ಮುರ್ಕಾದು ಒಂಚೂರು ದೊಂಬುಡು ಪಸಾಜರ ಇದು ಐಡ್ಬಕ್ಕ ಅವೇನು ಉನೇನು ಗೆತ್ತದು ತಿಗುರ್ನ ಪಂಡ ಬೆದುರ್ದ ಒಂದು ಕುತ್ತು ಬನ್ಪಿನಿ ಅಂದ ಅಂದು ಒಂದು ಕಡೆ ಜಯಂತಿ ಅಕ್ಕ ಬಂಡೇರು ಕುತ್ತುಕೋಲು ಒಂದು ಆ ಕುತ್ತುಕೊಳ್ಳು ಅವೇನು ಮುಂಡೆ ಒಲಿನ ತಿಗಿಪುನು ಒಂದು ಈರ್ನ ಭಾಷೆ ತಿಗರ್ನೆ ಅಂತ ತಿಗರ್ನೆ ಅಂದ ತಿಗರ್ನೆ ಅಂತ ಪನ್ಪರ ಹಿರಿಯಕುಲ್ ಪಂಡ ಹೋಯ್ದಿನಿ ಅನ್ಕುಲ್ಲ ಸೀಲ್ ಮಲ್ಪನೆಕ್ಕೆ ತಿಗಿಪುನೆಕ್ಕೆ ತಿಗರ್ನೆ ಅಂದಂದು ಅಂಚ ಸೀಲ್ ಮಲ್ತ ದಾಯಿನ ಇಡ್ಬೇಕ ಅವೇನು ಮುದೇಲ್ ದೀಪಿನ್ ಪಜ ಮುದೇಲ್ ದೀಪಿನಿ ಮುದೇಲ್ ದೀಪಿನಿ ಮುಡೆ ಸುರು ಮುಡೇರೆ ಸುರು ಮಲ್ಪುನು ಮುಡೇರೆ ಸುರು ಮಲ್ಪುನು ಒಂಜಿ ಲೆಪ್ಪುಂಡು ಹಲೋ ಹಲೋ ಆ ಏರೇ ಯಾನು ಶಂಕರ್ ಕಾಪು ಬಂದು ಕೊಪ್ಪಲಂಗಡಿ ಆ ಕಾಪುದಾರ ಪನ್ಲೆ ಶಂಕರಣ್ಣ ಕಾಪುದಾರ ಸುರೇಶ್ ಅಣ್ಣಗೆ ಒಂಜಿ ಕ್ವಶನ್ ಉಂಟು ಜಸ್ಟ್ ದೇವನಗರ ಪದ್ಯ ಮುಡಿಪಿನಾರ ಎಂಕಲ್ ನೆರೆಕರ ಸರ್ ಸುರೇಶ್ ಅಣ್ಣಗೆ ಎಂಕಲ್ ಬಾರಿ ಖುಷಿ ಅಣ್ಣ ಟೀರ್ ಬರ್ತದೆ ಅರ್ನ ಕೈಡ್ದು ಪದ್ಯನ ನಿಕುಲ್ ಕೊನೊತ್ತಾರ ಅಂದತೆ ಅಂದಂದು ಎಂಕಲ್ ಆಯ್ತಾ ವಿಶೇಷ ಬರ್ತದೆ ದೇಪನ ಒಲ್ಪ ಒಂದು ಕೊಯ್ಪಿನ ಇತ್ತ ಅಂದ್ ಅಂದ್ ಆಯ್ತ ವಿಷಯಡೆ ಆರಿ ನಿತ್ಯ ಪಾತೇರ್ ಒಂದು ಉಲ್ಲೇರು ಫೋನ್ ಮಲ್ತೆ ಲೆಪ್ಪುಗೊಡ್ ನೆಕ್ ಸೊಲ್ ಮೇಲ ಅಣ್ಣ ಅವೇ ಆಯ್ತೊಂಜಿ ಮಾಹಿತಿ ಕೊರ್ರೆ ಬನ್ನಿ ಅಂದಂದು ದಾದಲ್ಲ ಪ್ರಶ್ನೆ ಉಂಡೆ ಪ್ರಶ್ನೆದಲ್ಲ ಅವೇ ಎಂಕಲ್ಲ ಅವೇ ಪದ್ಯ ಒಲ್ಪ ತೂಕ ಆರೈಕ್ ಪೂರ ನಮ್ಮ ಪ್ರಶ್ನೆಯಲ್ಲಿ ಉತ್ತರ ಕೊರ್ಪೇರ ಒಲಿ ಒಲ್ಪ ತಿಕ್ಕೊಂಡು ಅಂದ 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 ಪನ್ಪೇರು ಒಲಿ ಒಲ್ಪ ತಿಕ್ಕೊಂಡು ಅವಿನ ಎಂಚ ಮುಡೆಪಿನಿ ಐತನೇ ವಿಷಯ ಪಾತೇರ್ ಒಂದು ಉಲ್ಲೇರ ಸೊಲ್ಮೇಲ ಅಣ್ಣ ಸೊಲ್ಮೇಲ ಅವೇ ಸೊಲ್ಮೇಲು ಐಡ್ಬೇಕ ಅವೇನು ಒಲಿನ ತಿಗುತ್ತದು ಪಜೆ ಮುದೇಲ್ ಮುದೇಲ್ ದೀದು ಅವೇನು ಉದ್ದೋಗು ಎಡ್ಮ ಮುಟ್ಟು ಪಾಡುಂಡು ಒರಿ ಜೊಪ್ಪುನ ಪಜೆಕ್ ಅವು ರಡ್ಡು ಜನ ಜೊಪ್ಪುನ ಪಜೆಕ್ ಪಲ್ಲದ ಪಜೆ ಪಲ್ಲದ ಪಜೆ ಪಲ್ಲದ ಪಜೆ ಪಲ್ಲದ ಪಜೆ ಪಂಡ ಉಪ್ಪು ಬಾಡ್ನ ಪಲ್ಲ ಅಂದ ಮದ್ಮೇಗ್ ಬಕ ಇಲ್ಲೋ ಕೇಲ್ಗ್ ಈ ದುಂಬು ನಾಗಮಂಡಲೋಗ್ಲ ಕೊಂಡು ತುನು ಅವು ಚಚ್ಚೌಕ ಪಂಡ ಎಡ್ಮ ಮುಟ್ಟು ಆಗ್ಯಲ್ಲ ಎಡ್ಮ ಮುಟ್ಟು ಉದ್ದ ಬಕ್ಕ ಒರಿ ಜೊಪ್ಪುನ ಪಜೆಕ್ ನಾಲ್ ಮುಟ್ಟು ಆಗ್ಯಲ್ಲ ಎಡ್ಮ ಮುಟ್ಟು ಉದ್ದ ನಾಲ್ ಮುಟ್ಟು ಅಗೆಲ ನಾಲ್ ಒಲಿ ಪಾಡುನ್ ಕೂಡ ಅಂಚ ಹಿಂಗ ಮುಟ್ಟು ಲೆಕ್ಕ ಕಾರಡೆ ಮುಟ್ಟು ಅಂತದ್ದು ಅವು ಪಜ ಮುಡಿಪುನ ಅಂಚ ಆತೆ ಬಕ ರಡ್ಡು ಜನ ಜೊಪ್ಪುನ ಪಜೆಕ್ಲ ಅಂಚೆನಿ ಎಡ್ಮ ಮುಟ್ಟು ಉದ್ದ ಅವು ಆಜಿ ಮುಟ್ಟು ಅಗೆಲ ಕೂಡ ಆಜಿ ಒಲಿ ಪಾಡುನ ಅಂಚ ಇಂಕ್ಲ ಅಂಚ ಒಂಜಿ ಪಜೆ ಮಲ್ತದು ಎಂಕುಲು ಮಾರುವ ತುಲೆ ವಾ ಇಂಜಿನಿಯರ್ನ ಲೆಕ್ಕದಾಂತೆ ಒಂಜಿ ಕಾಲಿ ಮುಟ್ಟುಡು ಲತ್ತದು ಆತು ಪೊರ್ಲುದ ಪಜೆ ಮುಡೆಬುಡು ಅಂಡ ನಮ್ಮ ತುಳುವೇರು ಆ ವಾರೀತಿದ ಪ್ರಕೃತಿ ದತ್ತವಾಯಿನಂಚಿನ ಇಂಜಿನಿಯರ್ನ ಕೊಲ್ತುಲೆ ಅವು ಇರೇಗ ಕಲ್ಲದ ಬೇರೆ ಮೂರ್ತಿ ಮರ ಕೆಟ್ಟುವರತೆ ಅಕುಲು ಬೊಕ್ಕ ಮರತ ಒಂದೇನು ಮಾತ ಒಲಿನೇ ಮಾಡ್ತದ ಅಕುಲು ಅಂಗಿಲ್ಲದ ಲೆಕ್ಕ ಲೆಕ್ಕನೆ ಅವೇ ಒಂದೇಟು ಬೇತಾಗಲ್ಲ ಟೇಪ್ ಗೀಪ್ ಅಕುಲು ಕೋಲ್ ಲೆಕ್ಕಲ ಇಂಚೆನೆ ಮಲ್ತೊಂದಿತ್ತೇರು ಅಂದ್ ಮಾರ್ಪು ಲೆಕ್ಕಲ ಅಂಚೆನೆ ಮಲ್ತೊಂದಿತ್ತೇರು ಪಣ್ಣಗ ಅಂಚಿತ್ತಿನ ಒಂಜಿ ಬಿರ್ಸಾದಿಗೆ ಅಕಲ್ಡ ಇತ್ತನು ಇತ್ತೆ ಈರು ಇತ್ತೆ ಶಂಕರಣ್ಯ ಕಡೆ ಕಾಪುದಾರ್ ಕೇಂಡಿರತ್ತೆ ದುಂಬು ನಿಕುಲು ಒಲಿ ಎಂಚ ಕನೊಂದಿತ್ತಾರೆ ಅಪ್ಪೆನೊಟ್ಟು ಪೋದು ನಿಕುಲು ಒಲಿ ಕಂತದು ಆಯ್ತಾ ಮುಳ್ಳು ದೆಪ್ಪುನ ಕ್ರಮ ಐಡ್ದ ಬೊಕ್ಕ ಅವೇನು ಬೇಯ್ಪವುನ ಕ್ರಮ ಬೇಯ್ಪವನ ಕ್ರಮ ಅಜ್ಜಿ ದೊಂಬುಡು ಮಾತ್ರ ಪಾಡು ಮುಳ್ಳುಗೆ ಇತ್ತೆ ನೆಕ್ಕಾಂಡ ಮೂಡೆಗ್ಲಂಚೆನೆ ಮೂಡೆಗಾಂಡ ಅದು ಒಂದಿಟ್ಟು ತೂಟು ಬೇಪಾರಂಡತೆ. ಹಲೋ ಹಲೋ ಹಾ ಏರಿ ಎಂಕುಲ್ ಮೂಡಬಿದ್ರೆ ಇರ್ದು ಒಲ್ತುರ್ದು ಮೂಡಬಿದ್ರೆ ಮೂಡಬಿದ್ರೆ ಹಾ ಪನ್ಲೆ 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 ಅಕ್ಕ ಹಾ ಎಂಕುಲ್ ಉದಿಕ ಪ್ರೋಗ್ರಾಮ್ ತೂವೊಂದುಲ್ಲ ಹಾ ಹಾ ಬಾರಿ ಖುಷಿ ಆಪುಂಡು ತೂಯರೆ ಅಂದೆ ಇನ್ನಿತ ವಿಷಯ ಗೊತ್ತಾಂಡ ಹಾ ಪಜಸರ ಆಗ್ತದೆ ಅಂದ ಅಂದ ಹಾ ಎಂಕುಲ ಅಮ್ಮ ದುಂಬು ಮೊಡೆ ಒಂದಿತ್ತೇರು ಹಾ ಹಾ ಎಂಕುಲ ಅವೇನೆ ಪನ್ಪುನು ಕುಲ ಒಂದಿತ್ತ ಎಂಕುಲ ದುಂಬು ಮೊಡೆ ಒಂದಿತ್ತ ನಮ್ಮ ಮಗಾಡ ಪನ್ಪುನು ಅತೆ ಹಾ ಇತ್ತ ಜೋಕ್ಲೆ ಗೊತ್ತಾಪುಜಿ ಅತೆ ಇತರ ಜೋಕ್ಲೆ ಗೊತ್ತಾಪುಜಿ ಅತೆ ಇನಿ ಬೋಡ್ತಿನಲ್ಕ ರೆಡಿಮೇಡ್ ನಂಕ್ ಹಾಸಿಗೆಲ್ ಪೂರ ತಿಕ್ಕುಣು ಅಂಚಾದ ಪಜೆತ್ತ ಅಗತ್ಯ ಅಜ್ಜಿ ಬೊಕ್ಕ ಇತ್ತೆ ಮುಂಡೆ ಉಲ ತಿಕ್ಕುಜಿ ಬೊಕ್ಕ ಅವಿನ ಮಡೆಪೋವಿನ ಅಂಚಿನ ಬಿರ್ಸೇರ್ಲ ಇತ್ತೆ ಇಜ್ಜೇರತೆ ತೂಕ ಮೇರೆ ಸುರೇಶ್ ಅಣ್ಣೆ ದಾದ ಪನ್ಪೇರು ತೂಕ ನಂಗೆ ಮಾಹಿತಿ ಕೊರ್ಪೇರು ತೂಕ ಸೊಲ್ಮೇಲು ಡಾಕ್ಟರ್ ದಾದನ ಪಂಡಾರ ಇತ್ತೆ ಪಜೆ ಪೋಂಡಲ ಇತ್ತೆ ದಾದ ಬಂದಾಗ ಐಕೊಂಜಿ ಮರ್ದದ ಬಿಲೆ ಬೈದು ಬೇರೆ ಬೇರೆ ಜೋರಾಣ ಡಾಕ್ಟರ್ ಮನ್ ಪಿಂಡಿಗಳು ಪಜೆ ಇಟ್ಟು ಚೆಪ್ಪೋಡು ಓಹೋ ತಲೆಂಬು ದೇವರ ಬಲ್ಲಿ ಬೆರಿಕೋಲನು ನೆಲತ ಮೇಲೆ ದಿತ್ತು ಲೆಕ್ಕ ದೇವಡು ಎಲುತ ಡಾಕ್ಟರ್ಗಳು ಬೆರಿಕೋಲ್ದ ಪನ್ಪೇರು ನಿಗುಲು ಪಜೆಟ್ಟು ಚೆಪ್ಪೋಡು ಅಪ್ಪ ನಂಗೆ ಪಜೆ ನಾಡ್ರೆ ಪೋಂಡ ಪಜೆ ತಿಕ್ಕುನು ಪುಲ್ಲುದ ಪಜೆ ಪ್ಲಾಸ್ಟಿಕ್ the ಪಜೆ ನಮ್ಮ ದುಮ್ಮುದ ಪಜೆ ಇಜ್ಜಿ ಆ ಪಜೆಕ್ ಒಂಜಿ ಸಾಂಸ್ಕೃತಿಕ ಹಿನ್ನೆಲೆ ಇತ್ತು ಇರೆಗ್ ನಿಶ್ಚಯ ಅನಗ ಪಜೆ ಪಾಡ್ದು ಮದ್ಮೆ ಮದ್ಮಲೆ ಉಂತಾದು ಉಂಗಿಲ ಪಗಪುನ ಮುಡಾಯಿ ಪಡ್ಡಾಯಿ ಪಜೆ ಪಾಡ್ದು ಮದ್ಮೆ ಮದ್ಮಲೆ ಉಂತಾದು ಉಂಗಿಲ ಪಗಪುನು ಬೊಕ್ಕ ಪೂಲ್ ಬಚ್ಚಿರ ಪಗಪುನು ದುಂಬುಡ್ಲ ಐದು ದುಂಬು ಹಿರಿಯರ್ನಗಲು ಪೂಲ್ ಬಚ್ಚಿರಲ್ಲ ಪಜೆ ತಮಿತ್ತೆ ಉಂತ ಒಂದು ಮಲ್ಪುನ ಆತ್ ಪವಿತ್ರ ಅಲ್ಲ ಇರೆಗೆ ಆಲಡೆಡ್ ಸಿರಿಕಿಲ್ನಗಲಗೆ ದಲಿಲೆ ಪಾಡೋದಂಡ ಪಜನೆ ಪಾಡು ಓಹೋ ಪಜೆ ಪಾಡದೆ ಐತ ಮಿತ್ತು ದರ್ಶನೆ ಬರ್ಪುಂಡು ಪಸತ್ ದಲ್ಲೆ ಪಾಡುನು ಪನ್ಪೇರು ಪಸತ್ ದರ್ಶನೆ ಉಂತುನಗಲಗೆ ಅಗಲಿಗೆ ಆ ಪಜನೆ ದಲ್ಲೆ ಉಂತುನು ಒಂದು ಪನ್ಪೇರು ಅಂಚಿನ ಪಜೆಕ್ ಮಸ್ತ್ ಒಂಜಿ ರೀತಿದ ಪಾವಿತ್ರ್ಯತೆ ಇತ್ತು ಎಕಡೆ ಪನ್ಲೆಕ್ಕನೆ ಪಲ್ಲ ಪಾಡು ದುಂಬು ಒಂಜಿ ಪಜೆಟ್ ಒಂದೇನು ರಾಶಿ ಪಾಡ್ನ ಆಯ್ತು ನುಪ್ಪು ರಾಶಿ ಪಾಡ್ನ ಕಿಂಜಲೈಸ್ ಇಲ್ಲದ ಮದಿಮೆ ಆಯ್ಕೆ ಅವೇ ಮಲ್ಲ ನಾಗಮಂಡಲ ಅಥವಾ ಒಂಚಿನ ಮಲ್ಲ ಅಂಡ ಅವೇ ಪಜೆನ್ ಗುಂಟ ಪಾಡ್ದು ಸುತ್ತ ಕಟ್ಟದು ಐತ ಉಲೈ ಒಂದೇನು ಪಾಡ್ನು ನುಪ್ಪು ಪಾಡ್ನ ಪಲ್ಲ ಪಾಂಡು ಪಲ್ಲ ಪಜೆ ಅಂದೇ ಪಲ್ಲ ಪೂಜೆ ಒಂದು ಮಾತ ಮಸ್ತ್ ವಿಚಾರ ಆಯ್ತು ಅಂಚೆ ಒಂಜಿ ಧಾರ್ಮಿಕ ಹಿನ್ನೆಲೆ ಸಮೇತ ಈ ಪಜೆ ಪಜೆಕ್ಕುಂಡು ಒಲಿತ ಪಜೆ ಅಂದ ಇತ್ತೆ ಸುರೇಶ್ ಅಣ್ಣಗ್ ಆ ನೆತ್ತ ಒಂಜಿ ಪಜೆತ್ತ ಬೇಲಿಗೆ ಇರ್ನ ಅಪ್ಪೆ ಪ್ರೇರಣೆ ಅಪ್ಪೆ ಪ್ರೇರಣೆ ಆ ಇರೆಗೈಟಿ ಖುಷಿ ಕೊಡ್ತುನ ಎಂಚ ಖುಷಿ ಕೊಡ್ತುಂಡು ಖಂಡಿತ ಖುಷಿ ಕೊಡ್ತುಂಡು ಪಂಡ ಎಂಕುಲೆಗ್ ಅವು ಒಂಜಿ ಜೀವನ ಪೋಡುಂದಾಂಡ ಪಜೆ ಮುಡೇದೆ ಅವೇನು ಮಾರ್ದು ಕಣತದು ಬೆಚ್ಚ ಬೆಚ್ಚ ನುಪ್ಪು ಗಂಜಿ ಒಂದು ಬಾರಿ ಭಾರಿ ಖುಷಿ ಅವನು ಇಜಿಂದಾಂಡ ಭಾರಿ ಬಂಗದ ಜೀವನ ಅಪ್ಪಗಲ್ಲ ಪಜೆಕ್ ಒಂದಿತ್ತು ಡಿಮಾಂಡ್ ಇತ್ತು ಡಿಮಾಂಡ್ ಇತ್ತು ಅಂದು ಪಜೆ ಮಸ್ತ್ ಜನ ಕೊನು ಇಂಚ ಕೇನೊಂದಿತ್ತೇರು ಅಂದ ಅಪ್ಪ ಪಜೆನೆ ಇತ್ತೆ ಮಾತೆಕ್ಕಲ ಅಂದ ಈ ಸುಳ್ಯ ತಾಲೂಕುದು ಅಲ್ಪ ಅವಳು ಪಜೆ ಮುಡಪಿನಗಲು ಮುಗೇರ ಮೇರ ಬೊಕ್ಕ ಅಜಿಲ ಅಜಿಲ ಬಂದಾಗ ನಲಿಕೆ ಜನಾಂಗದ ಕುಲ್ಲ ಪಜೆ ಮುಡೆ ಒಂದಿತ್ತಾರೆ ಅದು ಪಜೆ ಮುಡೆದು ವರ್ಷ ಒಂಜಿ ಪಜೆ ಈ ಪರ್ಬದ ಸಮಯ ಪೋದು ಒಂಜಿ ಇಲ್ಲಡೆಗೆ ಪೋದು ಕೊರ್ಪುಣಂಚಿನ ಒಂಜಿ ಕ್ರಮ ಇತ್ತು ಇಂಚಿನ ಮಲ್ಲ ಮಲ್ಲ ಮನೆತನದ ಇಲ್ಲಾಗ ಒಂಜಿ ಪಜೆನ ಕೊನದು ಕೊರ್ಪೋಡು ಇಂಚಿನ ಒಂಜಿ ಆ ಪಜೆಕ್ ಅಪಗ ಐಕ್ ಬೊಡಿತಿನ ಆಕ್ಲು ಪಿರ ಆಕ್ಲಿ ಬೊಡಿತಿನ ಒಂದೇನು ವಸ್ತು ಕೊರ್ಪೇರು ಅಂಚ ಈ ಪಜೆ ಈರ ಒಂಜಿ ಪೈಕ್ ಅಂದ್ ಪಂಡ ಪೈಕ್ ಬಂದಾಗ ಈರ ಈರ್ನ ವ್ಯಾಲೆಟ್ ಅಂದ್ ಬಂದ್ ಬರುತ್ತೆ ಈರ್ನ ಕಿಸೋಟು ದೊಡ್ಡ ದೀಪನ ಪರ್ಸ್ ಇಜ್ಜೆ ಅವೇ ಲೆಕ್ಕ ಮಲ್ಲ ಮಲ್ತದ ಬುಡೆಪುನ ಐತ ಉಲಾಯ್ದು ಒಂಜಿ ಒಂದುಲ ಉಂಡು ಮಡಿಕೆ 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 ರಡ್ಡು ಮರಗಿಲ್ಲ ಮಡಿಕೆ ಉಂಡು ಮಡಿಕೆ ಎತ್ತಿನತ್ತ ಉಲಾಯ್ದು ಪಡ್ಡಾಯದಾಗಲು ಪೊಂಜೋ ಮಾತ ನುಂಗೆಲ್ ಮೀನ್ ಐಟ್ ದೀದುಲ ಕಟುದು ಸಂತೆಗೆ ಬತ್ತು ಮಾರ್ನಂಚಿನ ಐಕ್ ಪೈಕ್ ಅಂದ್ ಪಣೊಂದಿತ್ತೇರು. ಬೊಕ್ಕ ಪಜ್ಜಿ ಮೀನ್ ಕೊನರೆಗೆ ಒಂಜಿ ಇತ್ತು ಐಕ್ ಜಂಬುಲಿ ಎಂದು ಪುದಾರ್. ಜಂಬುಲಿ ಈ ಜಂಬುಲಿ ದುಂಬು ಮೀನ್ದ ಬೇರೆ ಮಲ್ಪನಾಗು ಸೈಕಲ್ದ ರಡ್ಡು ಮರ್ಗಿಲ ದೀವೊಂದು ಜಂಬುಲಿ. ಜಂಬುಲಿ ಬನ್ನ ಈತ ಬ್ಯಾಗ್ ಪನ್ಪೇರತ್ತೆ. ಆ ಬ್ಯಾಗ್ ಪನ್ಪುನಲ್ಲ ಒಂಜಿ ಕಾಲಡು ಈ ಪಜೆತ್ತ ಒಲಿಟೆ ಮುಂಡೆದ ಒಲಿಟೆ ಮಲ್ತದು ಅವೇನು ಜಂಬುಲಿನ ಪೇಂಟೆಗೆ ಪೋನಾಗ ಸಾಮಾನ್ ಕನ್ನಾಗ ಮೀನು ಮಾರಿನಾಗ ಈ ಜಂಬುಲಿ ಇತ್ತು. ಅಂಚ ಖಾಲಿ ಉಂದಕ್ಕೆ ಮಾತ್ರ ಆಯ್ತು ಈ ಪಜೆ ಪನ್ಪುನವು ಖಾಲಿ ಜಪ್ಪರೆ ಮಾತ್ರ. ಇತ್ತೆ ಮುಕುಲು ಮೊಗವೀರ ಜನಾಂಗದ ಕುಲು ದುಂಬು ಆ ಬೀಪರೆ ಪೋನಾಗ ಬೆರಿಟ್ ತೊಟ್ಟೆ ಕಟ್ಟೊಂದಿತ್ತಿರತ್ತೆ ಅವಲ ಪಜೆತ್ತನೇನಾ? ಅವು ನಮ್ಮ ಮಡಲ್ದಲ ಮಡಲ್ದ ಒಲಿಟ್ಲ ತಾರಿದ ಮಡಲ್ದ ಒಲಿಟ್ಲ ಮಲ್ತೊಂತೇರು.